Hello guys, welcome to our YouTube channel Kala Nirelu. ಮಾತಾಕಲು ವಾಲಿಬಾಲ್ ಬಂದಿತ್ತೀರಿ ವಾಲಿಬಾಲ್ ಅತ್ತ ಸಾರಿ ಫುಟ್ಬಾಲ್ ಬಂದಿತ್ತೀರಿ ಸೆಕ್ಯೂರಿಟಿ ಮತ್ತೆ ಮಾತಾಕ್ಲಿಕ್ಕೆ ನೆರಿಯ ಗಾಯ್ಸ್ बाबू बाबू अभी कैसे हो रहा है इधर पूरा लोग खेल रहे थे क्या हो गया अभी पूरा लोग बारिश आ रहे हैं ना पूरा अच्छा से वो लोग मजा मार रहे हैं सेक्यूरिटी क्या बोला अभी सिक्योरिटी बोल रहा है इधर ग्लास टूटेगा ये टूटेगा ऐसा बोल रहा है लेकिन बहुत मजा है इन लोगों को ये लोग बारिश बहुत मजा कैसे हो गया मजा आ गया बहुत मजा आ गया लाइव वीडियो ये लोग पूरा डर गए सेक्यूरिटी आके पूरा भगा दिया ना इसलिए पूरा लोग डर गए अभी इधर पूरा पानी है गाइस पूरा पानी है देखो पूरा पानी है पूरा रूम ब्लॉक हो गया हमारा इधर पूरा तो हमारा बित्तल में अशोक पुजारी है अशोक पुजारी हमारा बित्तल में लेकिन इधर कौन है इधर हमारा मामू है तुले गाइस 2 ಜನ ಕೋಟೆ ಬಂದಿಲ್ಲೇರು ಮತ್ತೊಂದು 2 ಜನ ಕನ್ನಡ ಬಡಿದಿಲಕ ಬಂದಿಲ್ಲೇರು ಮೇರು ನಮ್ಮತ್ತೆ ಮನೋಜ್ ಅನ್ನೇರು ವರ್ಷ ಹರ್ಕೊಂಡು ಜೋರ್ ವರ್ಷ ಒಂದು ಜಂಚ ಕೊಡೆಟ್ ಬಂದಿಲ್ಲೇರು ಒಂದು ಭಾರಿ ರೇಟದ ಕೊಡೆ ಫುಲ್ ಬೊಲ್ಲ ಎಂಕಲ್ಲ ಫುಲ್ ಮುರ್ಕುದು ನಾನೈತೆ ಕಿಚನ್ ದೊಲೆ ಒಂಜಿ ನೀರ್ ಬೋರೆ ಬಾಕಿ ಗಾಯ್ಸ್ ಎಂಗಲ್ನ ಕಿಚನ್ ದೊಲೆ ಒಂಜಿ ನೀರ್ ಬೋರೆ ಫುಲ್ ಬ್ಲಾಕ್ ಫುಲ್ ಮಾರ್ಗ ಫುಲ್ हम लोग घूम रहे हैं आज बाय बाय गाइस मुल तुले ಒಂಜಿ ಬೇಸೊಪ್ಪುಂಡು ತುಲೆ ಎಡಡ್ಡೆ ಪೂರ ಮರ್ದಕ್ಕೆ ಮಾತೆ ಯೂಸ್ ಮಲ್ಪೋಲಿ ನಮಕ್ ಫುಲ್ ಆಯುರ್ವೇದಿಕ್ ಮನೋಜ್ ಅಣ್ಣಗೆ ಕೈಕಾರ್ ಪೂರ ಬೇನೆ ಅಂಡ ಆರು ಇಡೆಗೆ ಬರ್ಪಿನಿ ಕೈಕಾರ್ ಬೇನೆ ನಮ್ಮ ರೂಮ್ ಡೇರೆ ಕೈಕಾರ್ ಬೇನೆ ಅಂಡಲ್ಲ ಅಕ್ಕಳು ಇಡೆಗೆ ಬರ್ತದ ಮುಂದೇನು ಮರ್ದು ಮಲ್ತದ ಅಕ್ಕಳು ಬಾತ ಹೋಗ್ಪಿನಿ ಮಾತ ಬೇಸೊಪ್ಪುಂಡು ನಮಕ್ ಕಚಿಪು ಕಾಪು ನಾನು ಎಲ್ಲ ಸುಕ್ಕಾಗ ಬಾತ ಮೂಲಿ ಇಜ್ಜಿ ನಮಕ್ ಕಜಿ ಪೆಡ್ಡೆ ಅಂಡ ಅನ್ನುವಾರ ಆತಿ ನಮಕ್ ಕಜಿ ಪೆಡ್ಡೆ ಅಂಡ ಅಂಡ ಆತಿ ಬಕ್ಕ ಮನೋಜ್ ಎಂಚ ಖುಷಿ ಅವನುಂಡ ಬರ್ಸಾಡಿ ಮೊರನಿ ಮುಟ್ಟ ಕಂಡಬಟ್ಟೆ ದೊಂಬಿತ್ತನು ಮಾರ ಇನ್ನೊಂದು ಬರ್ಸ ಬರ್ತದ ಬಾರಿ ಲಾಯ್ಕಂಡ್ ಕಂಡಬಟ್ಟೆ ದೊಂಬಿತ್ತನು ಮಾರಾನಿ ನಮ್ಮ ಒಂಚೂರು ರೋಡ್ ಮುಟ್ಟ ಬೋದು ಬರ್ಕ ಬಲೆ ಬುರ್ಜ್ ಖಲೀಫಾ ಇಂಚೊಂಡು ತೂಕ ಬಲೆ ಬುರ್ಜ್ ಖಲೀಫಾ ತೂದು ಬರ್ಕ ಹೆಂಗೈತೆ ಬುರ್ಜ್ ಖಲೀಫಾ ತಡೆ ತೋಜಾವ ಗಾಯ್ಸ್ ಓಕೆ ಬಾಯ್ ಚಡ್ಡಿ ಮಾತ ಚೆಂಡಿ ಅಂಡು ಗಾಯ್ಸ್ ಫುಲ್ ಕಾರ್ ಹಿಡಿದು ಫುಲ್ ನೀರು ಪೂರ ಚಪ್ಪಲ್ ರಟೊಂದುಂಡು ಆ ನಮ್ಮನೆ ಬೊಲ್ಲ ಕೋಡೆ ಮುಟ್ಟ ದೊಂಬಿತ್ತನು ಮಾರ ದುಬೈಡಿ ಇನಿ ಬರ್ಸ ಕಾಂಡೆ ಫುಲ್ ಬರ್ಸ ಗಾಯ್ಸ್ ಫುಲ್ ಊರ್ದಲಕ್ಕನೆ ಫೀಲ್ ಆವೊಂದುಂಡು ಎಂಕ್ ಮೂಲ ಅಲ್ಕುಸು ಪೂರ ತೂನಾಗ ಮೂಲ ನಮ್ಮ ಊರುಡು आपका कोड़े बेंडे ओ मामो क्या है आपका कोड़े बेंडे क्या हो गया कोड़े बेंडे आपका वो कोड़े बेंडे वो आदमी पूछा आपको चाहिए मुझे चाहिए था ना इधर चाहिए हमको ग्रैंड मॉल जाना है अभी आप बेंडू बोल के भाई ಜೋರ್ ಬರ್ಸ ಬರೋದು ನಾನವರ ತಿಕ್ಕಗ ರೂಮ್ ಬೋದು ಚೂರು ಜೆಪ್ಪುಡು ಪಕ್ಕ ಮಧ್ಯಾಹ್ನದಲ್ಲ ಸ್ಪೆಷಲ್ ಮಲ್ಪೋಡಾಪುನು ದಯವನ್ನಾಗ ಬೂತಾಯಿ ಕಜಿ ಬುಪ್ಪುನು ಬೂತಾಯಿ ಸಾರಿ ಬಂಗುಡೆ ಅವು ಬೂತಾಯಿ ಲಕ್ಕನೆ ಕಿನ್ನೆ ಬೂತಾಯಿ ಆಂಡ ಬಂಗುಡೆನೆ ಆಂಡ ದಾದಾಲ ನಿತ್ಯದಾಲ ಸ್ಪೆಷಲ್ ದಾಲ ಮಲ್ಪೋಡಾಪು ನೀನು ತೋರಿ ಗಾಲಿ ಬರ್ಸ ಜೋರುಂಡು ಗೈಸ್ ಎಂಕಲು ರೂಮು ಬಪ್ಪ ನಾನು ಇಜಾಂಡ ಎಲ್ಲ ಜ್ವರ ಬರು ಪಕ್ಕ ಬೇಲೆ ಬೋರ ಎಲ್ಲ ಓಕೆ ಓಕೆ ಗೈಸ್ ಬಾಯ್ ಕೋಟೆ ಬೆಂಡ ಒಂದುಂಡು ಅಲೆ ಓಕೆ ಗೈಸ್ ಬಾಯ್ ಟೇಕ್ ಕೇರ್